ಬಾರಿ ಶೋಕ್ ಮದ್ಮೇಲೆ ಕಪ್ಪಿತಾಡ್ದಿರು ಅಂಚ ಅರ್ನಲದಲ್ಲಿ ಲುಕ್ಕು ಮೇಷರಾಶಿ ದಕ್ಲಿಗೆ ಪುಷ್ಯರಾಗಬೇಕ ಇಜ್ಜಿನಾಂಡ ಹವಳದ ಪಾಡ್ ನೆಡ್ಡೆ ಅಂತ ಪಂಡಿರು ಸೊ ಯಾನು ಒಂದು ದೇತೊಂಡೆ ಎಂಕ್ಲ ವನಸ್ ಬ್ರಾಂಡ್ ನನ್ನ ಒಂಜಿ ಎಮ್ಮೆಗೆ ಒಂಜಿ ದಾದನ ಪನ್ರೆಂಡು ಎನ್ನು ಮೋಕೆದ ದೊಡ್ಡ ಮೋಕೆ ಅಂದರೆ ಒಂದು ಪುರ ನಾನ್ ವೆಜ್ ಯಜಮಾನ್ ಭಾರಿ ಸಮಾಧಾನ ಹುಡ್ಕೊಂಡಿದ್ದೀರಿ. ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ನಾನು ಇಲ್ಲಡಿಲ್ಲೇನು ದಾದಂದು ಪನ್ನಾಗ ಮೇರ್ನ ಅಂಕಲ್ನ ಮಗಲ್ನ ಬೇಬಿ ಶವರ್ ಉಂಡು ಬಾಯ್ಕೆ ಉಂಡು ಅಂಚ ಮೇರ್ಲು ರಜೆ ಮಲ್ತದುಲ್ಲೇರು ಅಂಚ ಇನ್ನಿ ಒಂಜಿ ಅಲ್ಪ ಒಂಜಿ ಬಾಯ್ಕೆಗೆ ಒಂಜಿ ಪೋಂದುಲ್ಲ ಅಂಚ ಬಕ್ಕೊಂಜಿ ನಿಕ್ಲೆಗೊಂಜಿ ಲುಕ್ ಒಂಜಿ ಚೇಂಜ್ ತೋಜೊಂದು ಪುತ್ತುಲೆ ಯಾನ್ ನೈಟಿ ಬಾಡ್ದೇನು ಲಾಸ್ಟ್ ವೀಕ್ ಶಾಪಿಂಗ್ ಪೋದಿತ್ತೇನು. ಸೊ ಯಾನ ಒಂಜಿ 4 ನೈಟಿಲ ದೇತೊಂಡೇನು ಶೋಕುಂಡು ತುಲೆ ನೆಟ್ಟೆ ಫ್ರಿಲ್ ಪ್ರಬತ್ತದ ನೆಟ್ಟು ಪಾಕೆಟ್ ಪೂರ ಉಂಡು ಅಂಚ ನಿಕ್ಕುಲು ಆಲ್ಮೋಸ್ಟ್ ಎನ್ನ ವೀಡಿಯೋಡು ಒಂದು ಚೂಡಿದಾರ್ ಬಕ್ಕ ಎನ್ನೊಂಜಿ ಟೀ ಶರ್ಟ್ ಉಡು ತುದುಪ್ಪರು ನನ್ನ ನಿಕ್ಲೆಗೆ ನಾನೊಂಜಿ ನೈಟ್ ಇಡ್ತು ಎಲ್ಲ ದಿಕ್ಕೊಂಡು ಶೋಕುಂಡು ಡಿಸೈನ್ ಪೂರ ಶೋಕುಂಡು ಖುಷಿ ಆಣೆಂಕು. ಸೊ ಯಾನು ಫಸ್ಟ್ ಎನ್ನ ಮಲ್ಲ ಮಗೆ ಉಣ್ಣತ ಆ UKG ಡುಪ್ಪುನ ಪಾಡು ನಿತ್ತೆ ನೈಟಿ ಐಡ್ದಕ್ಕೆ ನಾನು ಚೂಡಿದಾರ್ ಪಾಡು ಸ್ಟಾರ್ಟ್ ಮಾಡ್ತೆ ದೆಪ್ಪಂಡ ಚೂಡಿದಾರ್ ಒಂಥರ ಕಂಫರ್ಟೇಬಲ್ ಆಪುಣದು. ಸೊ ನನ್ನ ನಿಕ್ಲಿಗೆ ಎನ್ನ ವೀಡಿಯೋಡು ಎನ್ನ ನೈಟಿಲ ನೈಟಿದ ಲುಕ್ ಕುಡ್ಲ ತುಯ್ಯರೆ ತಿಕ್ಕೊಂಡು ನಿಕ್ಲಿಗೆ ಅಂಚ ಟೀ ಶರ್ಟ್ಲ ಒಂಥರ ಏನು ಫ್ಯಾಟ್ ಒಂದು ಬನ್ನಗ ಒಂಥರ ಆಡು ತೋಜುಂಡು ಅದಕ್ಕೋಸ್ಕರ ಏನು ನೈಟಿ ತೆತ್ತೊಂಡೇನು ಒಂಥರ ಒಂದು ಫ್ರಿಲ್ ಅದು ಭಾರಿ ಶೋಕುಂಡು ನೈಟಿ ಅಂಚ ಅಂಚೆನೆ ನಾನು ಲಾಸ್ಟ್ ವೀಕ್ ಶಾಪಿಂಗ್ ಪೋನಾಗ ಒಂಜಿ 2 ಸಾರಿಲ ತೆತ್ತೊಂದೇನು ಪೊಸತ್ ಒಂಜಿ ಬ್ಲೂ ಕಲರ್ಡ್ ಬಕ್ಕೊಂಜಿ ಪಿಂಕ್ ಕಲರ್ಡ್ ಬ್ಲೂ ಕಲರ್ ಆಲ್ಮೋಸ್ಟ್ ತುಯ್ಯರೆ ಎನ್ನ ಇಲ್ಲೋ ಕೆಲ್ಗೆ ದೆತ್ತೊಂದಿದ್ದೆ ಸಾರಿ ಒಂತೆ ಅಂಚೆನೆ ಉಂಡು ಭಾರಿ ಶೋಕುಂಡು ಕಲರ್ ಬಕ್ಕೊಂಜಿ ಪಿಂಕ್ ಕಲರ್ಡ್ ಅಂಚ ಒಂಜಿ ಸಾರಿದು ಒಂಜಿ ಸ್ಟಿಚ್ ಮನ್ಪೆರೆ ಟೈಲರ್ ನಾನು ಪನ್ನಿಟ್ಟು ಕೊಡ್ತೇನೆ ಅಂಚ ಆ ಜನ ಇಂಚ ಪೊಲ್ಲುಂಡು ಗೊತ್ತುಜಿ ಫಸ್ಟ್ ಟೈಮ್ ಕೊರ್ಪು ನಾನು ಅಲ್ಪ ಎಡ್ಡೆ ಹಣ್ಣ ಕೊಡೊಂಜಿ ಪೊಸತ್ ಐತೊಟ್ಟಿಗೆ ಕೊಡೊಂಜಿ ಸಾರಿ ದೆತ್ತೊಂದಿತ್ತ ಅವಳು ಅಲ್ಪನೇ ಸ್ಟಿಚ್ ಮನ್ಪೆರೆ ಕೊರ್ಪೆ ಪಣ್ಣದು ಈ ಸಲ ತೂಕ ಹೆಂಚ ಹಾಪುಣು ಪಣ್ಣದು ಇಂಚ ಸ್ಟಿಚ್ ಮಲ್ದಿರೋದು ಗೊತ್ತಾಪನತ ಅಂಚ. ಸೊ ಇನ್ನಿತ್ತ ಬ್ಲಾಗ್ಡ್ ನಿಕ್ಲೆಗೆ ಎನ್ನ ಇನ್ನಿ ಒಂಜಿ ಹೊಸ ಸಾರಿದ ಒಂಜಿ ಲುಕ್ಕು ನಿಕ್ಲೆ ತುಯ್ಯರೆ ದಿಕ್ಕುನು ಎನ್ನ ಬ್ಲೌಸ್ ಪಾತೊಂದು ಬತ್ತೇರೆ ಎನ್ನ ಯಜಮಾನ್ರು ಶೋಕ್ ಆತಂದು ನನ್ನ ಒಂಜಿ ಪಾಡ್ದು ತೂಡು ಎಂಚಾತನಂದು ಈ ಸಲ ಒಂಜಿ ಕರೆಕ್ಟ್ ಫಿಟ್ಟಿಂಗ್ ಆಂಡ ಒಂಥರ ಶೋಕ್ ಆದಿತ್ತು ನಾಡೆ ನರೆಗೆ ಕೊರ್ಪುನು ನಾನು ಅಂಚ ಇದಾರ್ದು ಒಂಜಿ ನಿಕ್ಲೆಗೆ ಒಂಜಿ ಅನ್ನೊಂಜಿ ಸಾರಿದ ಲುಕ್ಕುಡು ಒಂಜಿ ತುಯ್ಯರೆ ದಿಕ್ಕುನು ಈ ಸಲ ಏನೊಂಥರ ಡಿಫ್ರೆಂಟ್ ಟೈಪ್ ಒಂಥರ ಕೈ ಪುರದು ಇದು ಸ್ಟಿಚ್ ಮಂತ್ ತುಲೆ ಅನ್ ಪೂರ ಪಿದಾರ್ದು ಪೂರ ಆಯ್ಬೇಕ ತುಲೆ ಅಂಚೆನೆ ಎನ್ನ ಬ್ಯಾಂಗ್ಳೂರ್ದು ಅಮ್ಮಲಿರತ್ತ ಆರು ಪನ್ಪುನು ಎಂಕ್ ಈ ಮೂಗುತಿ ಎಡ್ಡೆ ತೋಜಿಗೆ ಒಂಥರ ಮೋನೆ ಗಲೀಜು ತೋಜುನು ಪಂಡ ಗಲೀಜಿಂದತ್ತು ಒಂಥರ ಡಿಫ್ರೆಂಟ್ ತೋಜುನು ನಿನ್ನ ದುಂಬುದ ರಿಂಗೆ ಎಡ್ಡೆ ಉಂಡು ಪನ್ಪೇರು ಮೂಗುತಿ ಅಂಚ ನಾನು ಪುಣ್ಯಗಾಯ ನಾವೇನು ಎಕ್ಸ್ಚೇಂಜ್ ಮಲ್ತದಿಜೆ ಎಂಡ ಉಂಡು ಒಂದು ಬೋರ್ ಅನ್ನಗ ಅವೇನು ದೀಪೆ ಅವೇನು ಬೋರ್ ಅನ್ನಗ ಒಂದೇನು ದೀಪೆ ಅಂಚ ರಡ್ಡಲ ಉಪ್ಪುಣತ ಅಂಚ ಬಕ್ಕ ಒಂಜಿ ಪನ್ಪುನೆ ನಾನು ಒವೇ ಒಂಜಿ ಬಂಗಾರ ನಮ್ಮ ಉಂಡತೆ ದೆತ್ತನಾಂಡ ಅವೇನು ಎಕ್ಸ್ಚೇಂಜ್ ಮನ್ಪೆರೆ ಬಲ್ಲಿ ಅತ್ತನಾಂಡ ಒಂಜಿ ಅಲಕ್ಕ ಮಾರದೆ ಬಿಡೋಡು ಅಂಚ 2 days ಗೋಲ್ಡ್ ರೇಟ್ ಪಂಡದು ತೂದು ಆತೆ ರೇಟ್ಗೆ 916 ಅಂಡ ಆತೆ ರೇಟ್ಗೆ ನಮಗೆ ತಿಕ್ಕೊಂಡು ಕಾಸು ಅಂಚ ಇಜಿ ನಾನು ಎಕ್ಸ್ಚೇಂಜ್ ಮಂತನಾಡ ಮೇಕಿಂಗ್ ಚಾರ್ಜ್ ಪಂಡದು ಎಕ್ಸ್ಟ್ರಾ ಪೋಪುಂಡು ಇಂಕ್ ಯಾನು ಪೂರ ಲಂಚಿನ ತುಲೆ ದುಂಬೆನ್ನ ಬೀಡ್ಸಿಡ್ ಕೆಂಪು ಬೀಡ್ಸಿಡ್ ಇತ್ತನು ಕಿಬಿತ ಅವೇನು ಎಕ್ಸ್ಚೇಂಜ್ ಮಂತಿನ ತುಲೆ ಒಂದು ದೆತ್ತಂದೆ ಫುಲ್ಲು ಒಂದುವೇ ಬರ್ತದೆ ಗೋಲ್ಡೇ ಬರ್ತದೆ ಒಂದು ಡಿಸೈನ್ ಎಡ್ಡೆ ಪಂಡು ದೆತ್ತೊಂಡೆನು ತುಲೆ ಇಂಚಿನ ಮ್ಯಾಚಿಂಗ್ ಎನ್ನ ಒಂದಿಲ್ಲ ಮೂಗುತ್ತಿಲ್ಲ ತುಲೆ ಒಂದು ಜಾಲರಿ ಬರ್ತದೆ ಆಣದಾದ ಗೊತ್ತು ನಾವೇನೇನು ಎಕ್ಸ್ಚೇಂಜ್ ಮಂತೀನಿ ಬೀಡ್ಸ್ ಇತ್ತನು ದುಂಬು ಎನ್ನ ವೀಡಿಯೋ ತೂಪಿನಕ್ಲಿಗೆ ಗೊತ್ತುಪಾವು ಕೆಬಿತ ತೂದುಪ್ಪರು ಅಂಚೆ ನಾವು ಎಕ್ಸ್ಚೇಂಜ್ ಮಂತೆತ್ತ ಎಂಕ 5,000 ಲಾಸ್ ಆತನು ಪಂಡ ಮೇಕಿಂಗ್ ಚಾರ್ಜ್ ತೇಮನ್ ಗೀಮನ್ ಪಂಡದವು ಕಟ್ಟು ಮನ್ಪೇರು ಅಂಚೆ ಒವೇ ಒಂಜಿ ಗೋಲ್ಡ್ ಇತ್ತು ನಾಡ ಎಕ್ಸ್ಚೇಂಜ್ ಒಂಜಿ ಮನ್ಪೇರು ಪೋಚಿದೆ ಪಂಡ ನಮ್ಗೆ ಲಾಸ್ ಒಂದೆಟ್ಟು ಅಂಚ ಅವೇನು ಎಕ್ಸ್ಚೇಂಜ್ ಮಂತದೇನು ಈ ಕೆಬಿತಂದು ತೊಂದಿನಿ ಅಂಚ ತೊಂಡೆನು ಮೇಷರಾಶಿ ದಕ್ಲಿಗೆ ಪುಷ್ಯರಾಗಬೇಕ ಇಜ್ಜಿನಾಂಡ ಹವಳದ ಪಾಡ್ ನೆಡ್ಡೆ ಅಂತ ಪಂಡಿರು. ಸೊ ಯಾನು ಒಂದು ದೆತ್ತೊಂದೇನು ತುಲೆ ರಿಂಗ್ ಈ ರಿಂಗನ್ನು ಮುಲ್ಪ ನಮ್ಮ ಫಸ್ಟ್ದ ಬೀರೆಲ್ಗೆ ಪಾಡ್ರೆ ರೈಟ್ ಹ್ಯಾಂಡ್ದ. ಸೊ ಇನ್ನು ಗುರುವಾರತ ಅಂಚ ಪೂಜೆ ಪುರ ಆಂಡ್ ಇತ್ತೆ ನಿಕ್ಲಿಗೆ ತೂಪ ಇರೋಗೋಸ್ಕರ ಬೀರೆಲ್ ಹಿಡ್ದೆತ್ತೆ ತುಲೆ ಹಚ್ಚುಂಡು ಬೀರೆಲ್ ಹಿಡ್ದೆತ್ತೆ ತುಲೆ ಒಂದು ಮೇಷರಾಶಿ ದಕ್ಲಿಗೆ ಪುಷ್ಯರಾಗ ಇಜ್ಜಿ ನನ್ನ ಹವಳ ಪಾಡ್ನ ಮಸ್ತ್ ಎಡ್ಡೆ ಲಕ್ಕಿ ಅಂಚೆನು ಒಂದೇನಿನಿ ಗುರುವಾರದ ದಿನನೇ ಪಾಡೊಂದುಲ್ಲೆ ತುಲೆ ಫ್ರೆಂಡ್ಸ್ ರೆಡಿ ಆಯ್ತುಲ್ಲೆ ಒಂದು ಈ ಸಲ ಕೈ ಒಂಜಿ ಪಫ್ ಮಂತದ್ದು ಸ್ಟಿಚ್ ಮನ್ಪದೇನು
ತುಲೆ ಬ್ಯಾಕ್ ಸೈಡ್ ಖುಷಿ ಆಂಡ ಅದಾದ ಗೊತ್ತು ಒಂತೆ ಮಸ್ತ್ ಟೈಟ್ ಒಂದುಂಡು ಪಂಡ ನೆಟೆ ಪುರ ಕೈ ಟೈಟ್ ಒಂದುಂಡು ದೇಪಂಡ ಅರೆಗ್ಲ ಅಂದಾಜಿ ತಿಕ್ಕುಜಿ ತೋಜೋಡು ದೇಪಂಡ ನಾನು ಎಕ್ಸ್ಟ್ರಾ ಒಂಜಿ ಬ್ಲೌಸ್ ಕೊನೊದಿಜ್ಜಾಂಡು ಡ್ರೆಸ್ ಪಾಡ್ದಿತ್ತ ಐತ ಮಿತ್ತಡ್ಯಾರ ಮೆಜರ್ಮೆಂಟ್ ದೀದಿರು ಅಂಚ ಒಂತೆ ಲೂಸ್ ಮನ್ಪೋಡು ದೇಪಂಡ ಎನ್ನ ಬಾಡಿ ಚೇಂಜಸ್ ಅವನಿಪ್ಪುಂಡು ಹೊರ ತೋರಾಪೆ ಹೊರ ಸಪುರಾಪೆ ಅಂಚ ಸೊ ಒಂದು ಫ್ಯಾನ್ಸಿ ಸಾರಿ ಜರಿ ಸಾರಿ ದೆತೊಂಜೇನು ದೇಪಂಡ ಇತ್ತೆ ಶೆಕೆದ ಟೈಮ್ ಅತ್ತ ಅವು ಜರಿ ಸಾರಿ ಪಾಡು ಮಸ್ತ್ ಬೆಗರ್ಗೆ ಒಂಥರ ಒಂದು ಹಾಕೊಂಡು ಒಂದು ಫ್ಯಾನ್ಸಿ ಸಾರಿ ತುಲಿ ಬೊಕ್ಕ ಕಂಫರ್ಟೇಬಲ್ ಆಪುಂಡು ದೇಪಂಡ ನಡತೊಂದು ಪೋನಗಲ ಕಂಫರ್ಟೇಬಲ್ ಆಪುಂಡು ಇಜ್ಜಿ ನಾನು ಜರಿ ಸಾರಿ ಆಂಡ ಅಲ್ಪ ಅಲ್ಪ ಒಂದು ಶೆಕೆಕ್ಲ ಒಂದು ಆಪುಂಡು ಬೊಕ್ಕ ನಡಪೆರ್ಲ ಮಸ್ತ್ ಇಕ್ಕಟ್ಟು ಆಪುಂಡು ಅಂಡ ಒಂಜಿ ಸಾರಿ ತುತ್ತಿಯನು ಹೆಂಚಾತನು ಗೊತ್ತುಜ್ಜಿ ಒಟ್ರಾಸಿ ಒಂಜಿ ತುತ್ತಿಯನು ಅಂಡ ಎಂಕ್ ಸಾರಿ ಮಸ್ತ್ ಇಷ್ಟ ದೇಪಂಡ ಒಂಥರ ತುಲಿ ಟ್ರೆಡಿಷನಲ್ ಲುಕ್ ಏರೆಗ್ಲ ಎಂಕ್ ಪಂದತ್ತು ವಾ ಪೊಂಜೋಲೆಗ್ಲ ಸಾರಿ ಮಸ್ತ್ ಶೋಕ್ ತೋಜುಂಡು ಅಂಚ ಎಂಕ್ ಸಾರಿ ಮಸ್ತ್ ಇಷ್ಟ ತುತ್ತೆರೆ ಆಂಡ ತುತ್ತೆರೆ ಕರೆಕ್ಟ್ ಬರ್ಪೋಜಿ ಒಟ್ರಾಸಿ ಒಂಜಿ ತುತ್ತುದು ಒಂಜಿ ಬೆಡ್ಶೀಟ್ ಪೋದೆತ್ತದು ಪಾಡ್ಲಗನೆ ಅಂಚ ತುಲಿ ಎಂಚಾತುಂದುಲೆ ಶೋಕ್ ಉಂಡು ಇತ್ತೆ ಎನ್ನ ಯಜಮಾನ್ರೆ ಬಲಿ ಯಜಮಾನ್ರೆಲ್ಲ ಭಾರಿ ಶೋಕ್ ಮದ್ಮೇಲಕ ಪಿದಾಡ್ದಿರು ಅಂಚ ಅರ್ನಲ ತುಲಿ ಲುಕ್ಕು ಯಜಮಾನ್ರಲ್ಲ ಒಂಜಿ ಭಾರಿ ಶೋಕ್ ತೋಜೊಂದುಲ್ಲೇರು ಅಂಚ ಆರ್ಲ ಫುಲ್ ಸೆಟ್ ಆತೇರು ಅಂಚ ಇತ್ತೆ ನನ್ನ ದೊಂಬುಗ ಪೋಡು ಮೇರ್ ಪನ್ಪಿನಿ ಮುಲ್ಪಡ್ದು ಆಟೋಡು ಪೋಯಿ ಪಂಡದು ಮಸ್ತ್ ಚಾರ್ಜ್ ಇದು ಮನ್ಪಿರತ್ತ ಅಂಚದು ಯಾನು ಎಂಕುಲು ಟೂ ವೀಲರ್ಡೆ ಪೋನುಲ್ಲ ಅಣ್ಣ ದೊಂಬುದ ಪೆಟ್ಟು ಇತ್ತೆ ಫುಲ್ ಉಂಡತ್ತ ಸೆರಗನ್ ಫುಲ್ ಪೊದೆತ್ತದು ಪೋಡಾಪುಂಡು ದೇಪಂಡ ಬೆರಿಪುರ ಅಡೆಪುನಾಗ ಕರಂಚದುಪ್ಪು ಈ ಮಲ್ಲಿಗಂಜಿ ಮೀನ್ ಅತ್ತ ಅಂಚದು ಯಾನೊಂಜಿ ಸಾರಿಗೆ ತುಲಿ ಮಲ್ಲಿಗೆಲ್ಲ ಕೋಡೆನೆ ಕಂತುದಿತ್ತೆ ದುಂಬೆ ಅಂಚ ಸಾರಿಗೆ ಮಲ್ಲಿಗೆ ಪಾಡಿಬೇಕು ಒಂಜಿ ಕಂಪ್ಲೀಟ್ ಲುಕ್ ಆಂಡು ಇಲ್ಲ ಫ್ರೆಂಡ್ಸ್ ಯಾನು ಫುಲ್ ಪುಜ್ಜಿದು ಗುಲ್ಯೆ ದೇಪಡ ದೊಂಬುಡು ಬೆರಿಪುರ ಕರಂಚುಡು ಮೇರಿತ್ತೆ ನಾನು ನಮ್ಮನೆಂಡು ಕೊನಪೆರಂದು ಇಂಕು ಗೊತ್ತು ಜಪ್ಪ ಇತ್ತೆ ನನ್ನ ಸಾರಿ ಕೂತು ನನ್ನ ಸೈಡು ಕುಲ್ಲೋಡತ್ತ ಎಗ್ಗು ಪೂಡಿಗೆ ಹಾಕೊಂಡು ಮಾರೆ ಆತು ನಮ್ಗೆ ಫೋನಾಗ ಒಂದು ಬಕ್ಕ ಫ್ಯಾನ್ಸಿ ಸಾರಿ ಇಲ್ಲ ಪುಸ್ತಕ ಜಾರಣ ಗೋವಿಂದ ತುಲಿ ಬಾಯ್ಕೆದೆಲ್ಲ ಬೈದೆ ದೊಡ್ಡ ಹಾಯ್ ಮಂಕ್ಲಿ ಎನ್ನು ಮೋಕೆದ ದೊಡ್ಡ ಲಿಖಿತ್ ಇಂಬೆ ಮದ್ಮಲ್ನ ಮಿಗ್ಗಿ ಬಾರಿ ಫುಲ್ಲು ಮದ್ಮೇಲ ಕನೆ ಪಿದಾಡ್ದು ಕುಲ್ದೆ ಮಾರೆ ಒಂದು ನನ್ನ ಹಸ್ಬೆಂಡ್ನ ಕೊಡೊಂಜಿ ಅಂಕಲ್ ಯಂಗ್ ಅಂಕಲ್ ಯಾ ನಾವು ಬಲಸನ ಇನ್ನೇ ಬಯ್ಯ ಪಾಡುವೆ ಮಾರೆ ನಾ ಇಮ್ಮಿದುಲ್ಲ ಅಪ್ಲೋಡ್ ಯಾಪ ಅಂದಕ್ಕೇನೊಂದಿಲ್ಲಿ ನೆಕ್ಸ್ಟ್ ದ ಮದ್ಮೈ ಅದೇ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಫನ್ನಿಯಾ ಲೈಕ್ ಸಬ್ಸ್ಕ್ರೈಬ್ ಶೇರ್ ನಾನು ಕ್ಯಾಟ್ರಿಂಗ್ ತಪ್ಪಲೆ ಕ್ಯಾಟ್ರಿಂಗ್ ಒಂದು ಕ್ಯಾಟ್ರಿಂಗ್ ಜ್ಯೋತಿ ಓಕೆ ಜ್ಯೋತಿ ಕ್ಯಾಟ್ರಿಂಗ್ ತುಲೆ ತುಲೆ ಒಂದು ಸೇಮೆದೆಡ್ಡೆದ ಒಂದು ಸೇಮೆದೆಡ್ಡೆ ಒಂದು ಚಿಕನ್ ಕರಿ ಒಂದು ಪ್ರಾನ್ಸದ ಸುಕ್ಕ ಒಂದು ಎಗ್ ಪೆಪ್ಪರ್ ಓಕೆ ಕಡಲೆಬಲ್ಲಿಯರ ಸುಕ್ಕ ಒಂದು ಗೀ ರೈಸ್ ಓಕೆ ಒಂದು ಸಲಾಡ್ ಓಕೆ ಮನೋಲಿ ಗಸಿ ಓಕೆ ಒಂದು ಉಪ್ಪಾಡು ಸಾರು ವೆಜ್ ಪನ್ನೀರ್ ಓಕೆ ಗೋಬಿ ಒಂದು ಶೀರಾ ಓಕೆ ಜ್ಯೋತಿ ಕ್ಯಾಟ್ರಸ್ ಹೊಸಂಗಡಿದ ಫುಲ್ಗೆ ಫುಲ್ಲೆ ಫುಡ್ ಒಂದು ತೂರ್ನಗೊಂಡತ್ತೆ ಎಡ್ಡೆ ಸ್ಮೆಲ್ ಬರೋದು ಬಟ್ ಅನ್ಫಾರ್ಚುನೇಟ್ಲಿ ಯಾನ್ ಥರ್ಸ್ಡೇ ಸೊ ಎಂಕ್ ನೀ ವೆಜ್ ಅಂಚ ತುಲಿ ಪೂರ ಅಲ್ಲಿಗೆ ಬಲಸದಾಯ್ಬೇಕ ಬಕ್ಕ ಲಾಸ್ಟ್ ಕೊಂಚ ಇನ್ನೊಂದು ತೂಪವೆ ನಿಕ್ಲಿ ಸೊ ಅಂಚೆ ಹೊಸ ಇಲ್ಲ ತುಲೆಗೆ ಮುರಣಿ ಇಲ್ಲೋಕೆಲ್ಲ ಇನ್ನು ಮುಲ್ಪದ ಸೀನರಿ ಪೂರ ಶೋಕುಂಡು ತುಲೆ ಶೋಕುಂಡು ನೆಟ್ಟೆ ಬಿಟ್ಟೆಲ್ಲ ಜೋಕುಲು ತುಲ
ಆನಿದೆ ಎನ್ನ ಬರ್ಡೇ ಗರ್ಲ್ ಬಕ್ಕ ಮೆರ್ನ ಮೆಗ್ಗೆನ ಮಗಲು ಎನ್ನ ಹಸ್ಬೆಂಡ್ನ ನಡುವನ ಮಗಲು ಪ್ರೇಕ್ಷಾ ಬಕ್ಕ ಮೋಲು ಮೆರ್ನ ಅಂಕಲ್ನ ಮಗಲು ಅಂಚ ಧನ್ಯ ಏತ್ನೇ ಕ್ಲಾಸ್ ಐತಿ ಮೂಲು 10th ಮೂಲು 8th ಮೊನ್ನೆ ನಮ್ಮೂರನ್ನು ಇಂಟ್ರೊಡಕ್ಷನ್ ಕೊಡ್ತದೆ ಡಿಗ್ರಿ ಸೆಕೆಂಡ್ ಇಯರ್ ಅದ ಫೈನಲ್ ಇಯರ್ ಅಂಚೆ ಅಂಕಲೊಂಜಿ ಮಿತ್ತುರೊಂಜಿ ಗಾಳಿದೆ ತೊಂದರೆ ಬರ್ತೀನಿ ಹೆಂಗೆ ಜಾಸ್ತಿ ಕನೆಕ್ಷನ್ ಆಪಿನ ಜೋಕುಲೆಡ ಅಂಚೆ ತುಲೆ ಮೊಕ್ಕಲೇಡ ಪಟ್ಟಂಗ ಹಾಕಿದ್ರೆ ಮಿತ್ತು ಐತೆ ತುಲೆ ಮಿತ್ತು ಟ್ಯಾರೆಸ್ ಇಡು ಒನಸು ಪೂರ ತಿರ್ತಿದೆ ಆತ ಬಕ್ಕ ಕಾಲೇಜ್ ಲೈಫ್ ಎಂಚಪ್ಪ ಜೋಕುಲೆ ಜಾಲಿ ಅಪ್ಪನ ಫುಲ್ ಜಾಲಿ ಅಯ್ಯೋ ಕಾಲೇಜ್ ಲೈಫ್ ಇಸ್ ಬೆಸ್ಟ್ ಲೈಫ್ ಇದೆ ಪಂಡ ಆ ಟೈಮ್ ನಮ್ಗೆ ಜಾಲಿ ಮಂತಿ ನೋಡ್ತೀನಿ ಬಕ್ಕ ಆಫ್ಟರ್ 25 ಬಕ್ಕ ಒಂದು ಹೆಂಗಿನ ಅನ್ಪಿರಿ ಕತ್ತೆ ದುಡಿ ಇಲ್ಲಕನೆ ದುಡಿ ಬಕ್ಕ ಸ್ಟಾರ್ಟ್ ಬೇನಾರ ಸ್ಟಾರ್ಟ್ ಇತ್ತೆ ನಿಮ್ಗೆ ಜಾಲಿ ಮಂತಿನ ಹೋಗ್ತೀನಿ ಆತ ಇತ್ತೆ ಜಾಲಿ ಮಂತಿನ ಹೋಗ್ತೀನಿ ಬಕ್ಕ ಇಚ್ಚಿ ಜಾಲಿ ಮಂಪಿರಿ ಬಕ್ಕ 25 ಬಕ್ಕ ಒಂಜಿ ಬೆನ್ರೇನೆ ನನ್ನ ಹಸ್ಬೆಂಡ್ ಅಂಕಲ್ ಸೇಮ್ ಅಂಚಿನ ನನ್ನ ಹಸ್ಬೆಂಡ್ ನಾನು ಒಂತೆ ಪ್ರಯಾಣಕ್ಕೆ ಇಂಚಿನ ಜುಡುವ ಬಾಯ್ ದುಂಬುಲ ಬೈಸಿಂಗ್ ದಾದಾ ಮಕ್ಕಳ ಇಲ್ಲದಂಜಿ ಹೋಮ್ ಟೂರ್ ಅದೇ ಲಿಖಿತ್ ಹೋಮ್ ಟೂರ್ ಬಂತು ಕದ ಇತ್ತೆ ಮಕ್ಕಳ ಒಂಜಿ ಹೊಸ ಇಲ್ಲ ಅಂಚೆ ಒಂಜಿ ಮಕ್ಕಳ ಇಲ್ಲ ಹೋಮ್ ಟೂರ್ ಮಾಡ್ತೀನಿ
ಅದೇ ಇರ್ನಲಕ್ಕನೆ ಅಂಕುಲಿ ಐಕ ಅಂಕಲ್ ಬನ್ನಿ ಅವು ಒಂಜಿ ಡೈಲಾಗ್ ಒಂಜಿ ಲಕ್ಕ ಒಂದು ಪೂರ ನಾನ್ ವೆಜ್ ಗಾಯತ್ರಿಗ್ಲ ಎಂಕಲ ತರಕಾರಿ ಟೆರೆಸಿಗೆ ಬರ್ತೀನಿ ಮನಸ್ಸಿಗೆ ಹೆಂಗೆ ಗಾಯತ್ರಿಗೆ ತರಕಾರಿ ಗುರುವಾರ ಶನಿವಾರ ಇದನ್ನ ಫುಲ್ ಬ್ಯಾಟಿಂಗ್ ಆಗ್ತದೆ ಮನೋಲಿದ ಉಕ್ಕರಿ ಸೇಮೆದಡ್ಡೆ ಬಕ್ಕ ಒಂದು ಪನ್ನೀರ್ ಗ್ರೇವಿ ಗೋಬಿ ಮಂಚೂರಿ ಬಕ್ಕ ಇಂಚಿನ ಗೀ ರೈಸ್ ಐಕ್ ಟೊಮೆಟೊ ಸಾರು ಪಾಡ್ದೆ ಬಕ್ಕ ಸಲಾಡ್ ಎಂಕಲ ವನಸ್ ಬ್ರಾಂಡ್ ನನ್ನ ಒಂಜಿ ಎಮ್ಮೆಗೆ ಒಂಜಿ ದಾದನ 12ಗೆ ಆ ಪನ್ನ ಅವೇ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಯಾನು ಇಲ್ಲಗ ಎಂಚೆಲ್ಲ ರೀಚ್ ಅಯ್ಯನು ಚುಟಿ ದೊಂಬುಲ ಫುಲ್ಲು ಕರಂಚಿದು ಪೋತುಂಡು ಯಾನೈಕ್ ಇತ್ತೆ ಪಿರ ಬನ್ನಗಲ ಫುಲ್ ಪೊದ್ದಿದ್ದು ಬರ್ತೀನಿ ಅಂಚ ಮೇರು ನಾನ್ ವೆಜ್ ಮೇರು ಗಟ್ಟಿ ತಿಂತೀರಂದೇ ಓಯ್ ಅದ ಇರ ಎಂಕ್ ಅಂದು ಶೋಕು ಫುಡ್ ಪೂರ ಎಡ್ಡೆ ಎತ್ತುಂಡು ಫಂಕ್ಷನ್ ಎಡ್ಡೆ ಆತುಂಡು ಬಕ್ಕ ಕುಡುವಂತೆ ಬೇಗ ಪೋತು ನೆಟ್ಟೆ ಎತ್ತುಂಡು ಎಂಕ್ ಪೋನಗ ನೆಟ್ಟಿಡ್ದು ಪೋನಗನೆ ಲೇಟ್ ಆತುಂಡು ಬಕ್ಕ ಯಾನು ಸಾರಿ ಪಾಡಿ ಬಕ್ಕ ಒಂಜಿ ಶಾರ್ಟ್ಸ್ ಎಲ್ಲ ಮಂತೆ ಆತ ಅಂಚ ಮುಲ್ಪನ್ನೆ ಆಂಡು ಲೇಟ್ ಆಂಡು ಬಕ್ಕ ಅವೇ ಪೂರ ಫ್ಯಾಮಿಲಿ ದಕ್ಲೇನು ಪೂರ ಮೀಟ್ ಆದ ಮಸ್ತ್ ಖುಷಿ ಆಂಡು ಮಸ್ತ್ ಅವೇ ನಮ್ಗೆ ತೂಲೆ ಒಂಜೊಂಜಿ ಫಂಕ್ಷನ್ ಉಪ್ಪನಾಗ ನಮ್ಗೆ ಗೆಟ್ ಟುಗೆದರ್ ಲಕ್ಕನೆ ಆಪುನದ ಪೂರ ಫ್ಯಾಮಿಲಿ ದಕ್ಲು ಒಟ್ಟಿಗೆ ದಿಪ್ಪೇರು ಅಂಚ ಮೇರ್ನ ಚಿಕ್ಕಮ್ಮನಕ್ಕಲು ಬಕ್ಕ ಮೇರ್ನ ಅಮ್ಮನ ದೊಡ್ಡಲ ಎತ್ತೀರು ಅಂಚ ಪೂರೆಲ್ಲ ಮೀಟದ ಮಸ್ತ್ ಖುಷಿ ಆಂಡು ಬಕ್ಕ ಇನ್ನಿತ ಬಾಯ್ಕೆಲ್ಲ ಮಸ್ತ್ ಎಡ್ಡೆ ಗ್ರ್ಯಾಂಡ್ ಮಲ್ದೇರು ಶೋ ಕಾಂಡು ಬಕ್ಕ ಯಾನ ಇಲ್ಲಾಗ ಫಸ್ಟ್ ಟೈಮ್ ಪೋಪಿನಿ ಇಲ್ಲೋಕೆಲ್ಲ ಎತ್ತದಿತ್ತೇರು ಅಂಡ್ ಹಂಗೆ ಬಿಸಿ ಇತ್ತು ಅಂಚ ಪೋಯರ್ ಆತಜಿ ಇನ್ನಿಯನ್ ತುಯ್ಯನು ಸೊ ಈ ಬಾಯ್ಕೆದೊಟ್ಟಿಗೆ ಹಾಕಲ ಇಲ್ಲದಲ್ಲ ಯಾನು ವೀಡಿಯೋ ಕ್ಲಿಪ್ಪಿಂಗ್ಸ್ ಇದೇ ಇದೆ ಅನು ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಖುಷಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲಿ ಪೂರೆಗ್ಲ ಎನ್ನ ಉಡಲ್ದು ಇಂಗಿ ಸೋಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಉಪ್ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.